ನಂಬಿ ಸಂಸಾರ ಕುಟುಂಬಸ್ಥರು ಇಷ್ಟಪದ್ದರು ಭಕ್ತಿ ಗಣ್ಯರು ರಾಜ್ಯ ಕೋಟಿ ಕಲಟು ಗುತ್ತು ಮಡಸ್ಥಾನ ಸೇರಿ ಸದ್ಭಕ್ತ ಬಾಂಧವ ಮುದಿ ಒಂದು ಧರ್ಮೆತ್ತಿನ ಪುಣ್ಯೆತ್ತಿನ ಮಣ್ಣು ಅದೇಕಿದ ಚಾವಡಿ ಕೋಟ್ಯಾನ್ ಕುಟುಂಬದ ತನ್ಮಧ್ಯಸ್ಥಾನಡು ಕಾಲಾದಿದ ಕಟ್ಟತ್ತು ವರ್ಷಾವಧಿದ ಸೇವೆತ್ತು ದಹನ ಪ್ರಕಾರವಾದ ಭಕ್ತರನ್ನ ಇಷ್ಟಾರ್ಥನು ಪಣ್ಣಿನಾಲಯ ದೊಂಡೆಗಾವಡ್ಡ ಗಗನವಾಕ್ಯಕ್ಕೆ ಸರಿಸಮಾ ಮಲ್ತು ಮತ್ತಿನ ಸತ್ಯಲಿಗೆ ಒಂಜುಕೊಂಡೆ ಪೇರು ಕೊರಡು ಧೈರ್ಯದ ಅಭಯನದ ತೊರಡು ಸಾಯದ ಗಂಧಭತ್ತುಡು ಸಿರಿಸಿಂಗಾರದ ನರ್ತನದ ಸೇವೆನು ಕೊರಡು ಪಂಪನ ಅಪೇಕ್ಷೆ ನಿಧಿ ಒಂದು ದೀನಂಚಿನ ದಿನಾಮಾನುಡು ಅತ್ತ ಜೋಕುಲು ನೆಗ್ಗೆಪಲೆ ತಗೆ ತಂಗಡಿ ತಮ್ಮಲರ್ವತೆ ಇಷ್ಟಪದ್ದಿರು ರಾಜ್ಯನ ಮಾತಾ ಕೂಡ್ಪಾಡ ಒಂದು ಗ್ರಾಮನು ವೈಭವಗಡು ಕಾಪುನ ಗ್ರಾಮದೇವೇರು ಲಕ್ಷ್ಮೀ ನರಸಿಂಹದೇವೇರು ಅರ್ಧನಾರೀಶ್ವರ ದೇವೇರನ್ನ ಧರ್ಮಗುತರೆ ತಗ್ಗ ಒಂದು ದೈವರಾಜ ಪಪ್ಪು ಸ್ವಾಮಿಲ ಸರ್ವಪರಿವಾರ ಶಕ್ತಿನ ಮಾತಾ ನೆನವರಿಕೆ ಮತ್ತೊಂದು ಅಧಿಕಾರ ಮನಡು ಮೂವರು ಉಳ್ಳಾಗ್ಲಿನ ಪಂತನು ಬತ್ತೊಂದು ದೈವ ಜುಮಾದಿ ಬಂಟನ ಬಲಾಬಲಿಕೆನು ಬತ್ತೊಂದು ಮೂಲದ ನಾಗದೇವರಿಗೆ ತೆರೆತಗ್ಗಾದು ಮೂಲದ ಸತ್ಯನ ಮಾತಾ ನೆನವರಿಕೆ ಮಲ್ತೊಂದು ಭೂಮಿ ತುಂಬಿನ ನಾಗಬ್ರಹ್ಮನ ಸಾರಥ್ಯ ಮಲ್ತೊಂದು ಕುಟುಂಬದ ಅಧಿಕಾರ ಮೆರೆಯೊಂದು ಬತ್ತಿನ ಕೊಂಗನಾಡದ ಸತ್ಯ ಅಪ್ಪೆ ಸತ್ಯ ದೇವತೆನ ಪಾದುಗು ತೆರೆತಕ್ಕಾದು ಇನವುಲ್ಲ ಸತ್ಯಲು ಪರಮಾತ್ಮ ಬಂದಿಲ್ಲ ಅಪ್ಪೆ ಕಲ್ಲುಟ್ಟೆಪ್ಪಲ ಅನುಗ್ರಹನ ಬತ್ತೊಂದು ಅಧಿಕಾರದ ಮನಡು ಅಪ್ಪೆ ಚಾಮುಂಡೇಶ್ವರಿ ಎಡತ್ತಿಡು ರಾವು ಬಲತ್ತರುಗಳಿಗೆ ಪಂಚೆತ್ತಿನ ಬಲಾಬಲಿಕೆನ ಬತ್ತೊಂದು ಭೂಮಿ ತುಂಬಿನ ನಾಗಬ್ರಹ್ಮಣ್ಯನ ಸಾರಥ್ಯ ಮಲ್ತೊಂದು ಕುಟುಂಬಡು ಕರೆದು ಬೋತಿನ ಹಿರಿಯಾಕ್ಲಿನ ಮತ ಕಾಲ್ಗಳಿಗೆ ನೆನವರಿಕೆ ಮಲ್ತೊಂದು ಅಧಿಕಾರದ ಮನಡು ಕೋಡದಾತು ಪೊರ್ತುಗು ಸುರುಮುಹೂರ್ತಡು ಕೊಂಗನಾಡದ ಅಪ್ಪೆ ಸತ್ಯ ದೇವತೆನ ಸಿರಿಸಿಂಗಾರದ ಸೇವೆ ಸಂಪುದ ಸೇವೆನೆ ಸಂಪುಡು ಒಳತೊಂದು ತಾನುಲ್ಯ ಪಂಪುನ ಬಲವಾಶರು ಕೊರಿಯೆ ಅವು ತಪ್ಪಂಚೆತ್ತಿನ ಪೊರ್ತು ಗೋಧೋಳಿ ಮೂರ್ತೊಡು ದೈವ ಪರಮಾತ್ಮ ಬಂದಿಲ್ಲ ಅಪ್ಪ ಕಲ್ಲು ಟೆಪ್ಪನ ಸಿರಿಸಿಂಗಾರದ ಸೇವೆ ಸಂತೋಷ ಸ್ವೀಕಾರ ಮಲ್ತೊಂದು ಇಡೀ ಕುಟುಂಬದ ತಾನುಲ್ಯ ಪಂಪಂಚೆತ್ತಿನ ಧೈರ್ಯದ ಭಾಷೆ ತಂದು ಅಕುಲಕುಲು ಮುಖಮೂರ್ತಿರಾವಂಡೆ ಇನಿತಾತು ಪೊರ್ತುಗು ಶುಭಗಳಿಗೆ ಶುಭ ಮುಹೂರ್ತಡು ಅಪ್ಪೆ ಚಾಮುಂಡೇಶ್ವರ್ಲ ಕತ್ತಲ ಕಾನಗಳಿಗೆಲ್ಲ ಸೇವೆ ಗೊತ್ತನ ಪೊರ್ತುಗಳಿಗೆ ಅಪ್ಪೆ ಚಾಮುಂಡೇಶ್ವರಿ ಮಿತ್ತು ರಜತಾಗಿರಿಟ್ಟು ಆದಿಮಾಯೆ ಸ್ವರೂಪಿಣಿಯಾಯಿ ಚಿತ್ರ ಅಪ್ಪೆ ಮಿತ್ತು ಕೈಲಾಸಗಿರಿಟ್ಟು ಮೂಜು ಮೂರ್ತಿಲೇನು ಲೋಕಾರ್ಪಣೆ ಮಲ್ಪಡು ಬಣದು ವಕಾರಗು ಮಕಾರನು ಕೂಡ್ಪಾಡಾದು ಓಂಕಾರ ಪನ್ಪುನ ಶಬ್ದದ ಅರ್ಥನದು ಇದು ಸೃಷ್ಟಿ ಸ್ಥಿತಿ ಲಯತ ಕಾರಣ ಕೊರ್ದು ಬ್ರಹ್ಮ ವಿಷ್ಣು ಮಹೇಶ್ವರ ಪನ್ಪುನ ಮೂಜು ಮೂರ್ತಿಲೇನು ಲೋಕಾರ್ಪಣೆ ಮಲ್ತದು ನರದುಷ್ಟರ್ನ ಸಂಹಾರ ಭಕ್ತರ್ನ ಪರಿಪಾಲನೆಗೆ ಬೋಡಾದು ನಾಲ್ಕೈಟ್ ನಲ್ಪತ್ತೆರಡು ಆಯುಧನು ಧಾರಣೆ ಮಲ್ಪಾದು ಧೂಮಾವತಿ ಕಾತ್ಯಾಯಿನಿ ಕಾಳರಾತ್ರಿ ಮಹಾಲಕ್ಷ್ಮಿ ಮಹಾಗೌರಿ ಚಂಡಿಕೆ ಚಾಮುಂಡೇಶ್ವರಿ ರಕ್ತೇಶ್ವರಿ ಪನ್ಪುನ ಅನ್ವರ್ತನಾಮನದು ಇದು ಮೈಸೂರು ಒಡೆಮಹಾರಾಜರ ಕಾಲಡು ಏರಿಕೆದ ಚಿಕ್ಕರಡು ಅಂಬಾರಿದ ಮಿತ್ತು ಸವಾರಿ ಕರ್ತೊಂದು ಚಾಮುಂಡೇಶ್ವರಿ ಒಂಪುಚಿತ್ತಿನ ಪುರಾಪುಡು ಮೆರೆಯೊಂದು ಬತ್ತಿನ ಚಿತ್ತಿನ ಮಾಯ ದೇವಾಲಯದ ಕಟ್ಟು ಸಂದನೆಂಕು ಭೂತಾಲಯದ ಕಟ್ಟುಬೋಡು ಬಣ್ಣಗ ಮೂರು ಗದ್ದದ ಅಧಿಕಾರಣ ಪತ್ತೊಂದು ಮೊಸರುಲ್ಲ ಗಂಡಿಗಿಡ ಬತ್ತದು ಇರ್ನ ಮೈಮೆನ ಮೆನೆಪಾದ ಕೊಟ್ಟೋಡಿದ ಮಣ್ಣಡು ಕೊಟ್ಟೋಡಿದ ಚಾಮುಂಡಿ ಪಂಪುನ ಪುರಾಪುಡು ಮೆರೆಯೊಂದು ಬತ್ತಿನ ಮಾಯ ಅಜಪತ್ತಾಜಿ ತೋಟ ಎಲ್ಪತ್ತಿಯಲ್ಲಿ ಕಾನ ಸವಾರಿ ತಿರುಗೊಂದು ಬಪ್ಪುಚಿತ್ತನ ಪೊರ್ತು ಮಿತ್ತು ಮೇಗಿ ಬಲೋಕಡು ನಾರಾಯಣ ದೇವೇರ್ನ ಅನುಗ್ರಹಾಟ್ ದಾಸಮಿದ ಪರಲಾದ ಬತ್ತಿಂಚಿತ್ತಿನ ಮಾಯ 7 ಜನ ಜಲದುರ್ಗನಗಳಿಗೆ ಕ್ಷೇತ್ರ ಪಾಲಕೆ ಪನ್ಪಾ ಒಂದು ಸಶಿತ್ವದ ಮನ್ನಡು ಅಪ್ಪೆ ಭಗವತಿಗೆ ಕ್ಷೇತ್ರ ಪಾಲಕೆ ಪನ್ಪಾ ಒಂದು ಬತ್ತಿನ ಮಾಯ ಶಿವರಾಜ್ಯದ ಕಟ್ಟಡು ಅಜಪತ್ತಾಜಿ ತೋಟ ಎಲ್ಪತ್ತೇಲು ಕಾನ ಭೀಮರಾಯನ ತೋಟಡು ತಾನೇ ಭೀಮರಾಯ ಪನ್ಪಾ ಒಂದು ಗಣಪತಿ ಭಟ್ರನ ಕಟ್ಲಿನ ಕರಿಪಾದ ದೇರೋಲಿ ಪಂಚಮೇಶ್ವರನ ಪಾರಿಗೊಲಿದು ಕತ್ತಲ ಕಾನಗುಲಿಗ ಪನ್ಪುನ ಪುರಾಪುಡು ಮೇರೆ ಒಂದು ಬತ್ತಿನ ಚಿತ್ತಿನ ಸತ್ಯ ಸಿಂಹರಾಜ್ಯದ ಕಟ್ಟಡೆ ನಡುವಾರ ಜಗತ್ತಿಗೆ ಅಪ್ಪೆಯಾದ ಎಡತ್ತುಡು ರಾವು ಬಲತ್ತುಡುಗಳಿಗೆ ಪಂಪುನ ತೀರ್ಮಾನದೆತೊಂದು ಆಲೆಕ್ಕಾಡ್ ಕರ್ಭಶಂಕರ ದೊಂಕುದು ಅರ್ಥಗುರ್ತ ತೆರಿಪಾದೆಂಚಿತ್ತಿನ ಸತ್ಯಲು ಸಿಂಹರಾಜ್ಯದ ಕಟ್ಟಡು ಅಧಿಕಾರಣ ಮೆರೆಯೊಂದು ನನಗೆ 7 ಜನ ಜಲದುರ್ಗನಕಲೆಟ್ರೆ 6 ಜನ ಪಲಿನಕಲ ವರವಲನು ಬತ್ತೊಂದು 7 ಮುಖದ ಚಾಮುಂಡಿ 7 ಮನೆತ ಚೌಂಡಿ ಪಂಪುನ ಪುರಾಪುಡು ಮೆರೆಯೊಂದು ಸಿಂಹರಾಜ್ಯದ ಕಟ್ಟುಬಿಡೊಂದು ಬೆಪ್ಪಲ್ಲ ರಾಜ್ಯಕ್ಕೆ ಬನ್ನಗ ದಾನಪೂರ್ವ ಹಿರಿಯಾಕಲ ಕರ್ತವ್ಯರ್ನ ಭಕ್ತಿ ಬೆಳೆದು ಧರ್ಮೆತ್ತಿನ ಮಣ್ಣು ಪುಣ್ಯೆತ್ತಿನ ಜಾಗೆಡು ಕೋಟ್ಯಾನ್
ಸಂಸಾರ ಕುಟುಂಬ ಪೆಟ್ಟಾಮಂಡೇಶ್ವರಿ ಕತ್ತಲೆ ಕಾಣುವುದಿಲ್ಲ ಮೂರುವಾಡಿರುವರು ಸತ್ಯಲು ಬಾಲ್ಯರು ಪೋಡು ಬತ್ತಂದರು ಕೈ ಭಾಷೆ ಬಾಯಿ ಪಗರ ಮಗ ತಾನೊಲ್ಲೆ ಪಂಪನ ಬಲಭಾಷೆ ಕುರಿತು ಅಗ್ನಾವತಿ ಪ್ರಕಾರ ನೂತೆನ್ಮ ಗಂಡಗಣಸು ಸಗುತ್ತರ ಕುರಿತು ಇರುವಾಡು ನಾಗಬೆತ್ತನೆಯ ಧಾರಣೆ ಮಲ್ತೊಂದು ಅತಿಮ್ಮಮ್ಮ ಹಿಂದಿನ ಧಾರಣೆ ಮಲ್ತೊಂದು ಅವೇ ಪ್ರಕಾರ ಕತ್ತಲೆ ಕಾಣುವುಲಿಗ ಮಹಾದೇವಿಗೂ ಭೇಟಿ ಕೊರ್ಪುಂಚಿತ್ತಿನ ಪೊರ್ತು ಮಹಾಯದ ದುಂದಿನ ಬತ್ತೊಂದು ತೂಟೆ ಮಾರಿ ತೂಟೆಯನ್ನು ಬತ್ತೊಂದು ಬತ್ತೊಂದಿತ್ತಿನ ಪೊರ್ತುಗಳಿಗೆ ಅಪಗ ವಿಶ್ವರೂಪ ಘೋರರೂಪ ಆದಿಮಾಯಿ ಸ್ವರೂಪಿಣಿಯ ಇಂಚಿತ್ತನಪ್ಪೆ ಎಂಗಳ ತಿಂಗಳ ಹಿರಿಯಾಕನ ಧರ್ಮದಂಚಿತುವಲ್ಲಿ ರಾಮದೇವಿಯನ್ನು ವಂದಾನೆ ಮಲ್ತೊಂದೆ ಭೂಮಿ ತುಂಬಿನ ನಾಗಬ್ರಹ್ಮೆಯನ್ನು ಸಾರಥ್ಯ ಮಲ್ತೊಂದೆ ದೈವರಾಜ ಪಪ್ಪು ಸ್ವಾಮಿನ ಸರ್ವಭರಣೇಶ್ವರ ಒಲವನ್ನು ಪತ್ತದೆ ಪೂರ್ವ ಹಿರಿಯಾಕನ ಧರ್ಮದಂಚಿತು ಒಂದು ಪತ್ತೆರು ಎಡಾಬಲು ಅಂತದು ನಮ್ಮಿನ ಸಂಸಾರ ಭಕ್ತಿಡು ಬಾಡಿನ ಪೂಟು ಪತಿಪೂರ್ಣ ಪದ್ನಾಜಿಕಲ
ಪಾಯಕದ ಸೇವೆ ಬೇಕಾ ಕೋಟೆಯನ್ನು ಕುಟುಂಬ ಪಂಚನ ಒನಿ ಕೋಕದ ಬಂಗಾರ ಸತ್ಯವೇನ ಅಕ್ಕ ಇನಿ ಕೊಡೋದ ಮಣ್ಣುಲ ಇನಿ ಕೊಡೋದ ಸತ್ತಿಲ್ಲ ಅಂತಲ್ಲ ಸತ್ಯವೇನ ದಾವನ ಹಿರಿಯಾದ ಆರಾಧನೆ ಸತ್ಯ ಕರೀದಿರ ತಿನ್ನಿನ ಕರ್ಣ ಕುಟುಂಬದಲ್ಲ ಒರಿನ ಸತ್ತಿಲ್ಲ ನಾ ಬಂದು ಭಕ್ತಿಗೆ ಆರಾಧನೆ ಮತ್ತೊಂದು ನಡೆತಿರತ್ತಿನ ಆರಾಟ ಸರ್ವೋದಿತ್ತ ದೇವೇಡ ಅಷ್ಟ ಉಳ್ಳಾದಿನ ಬಾಲ ಮಕ್ಕಳು ಸಾಮಾನ್ಯ